Hi guys. What's up? Ini pala highlight adu. Ini. Levele. ಏರ್ನೇ ರಾಜ್ಯ ಕುಲ್ದೆ ತಳ್ಳಿ. ಹಾಯ್ ನಮಸ್ಕಾರ ಮಾತ್ರಿಕಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಒಂದು ಕೋಡೆದ ಸಂಡೆದ ಕಂಟಿನ್ಯೂ ಆಗಿ ಅದುಕೊಂಡು ಅವೇ ಫಂಕ್ಷನ್ಗೆ ಪೋಪಿನ ಮಸ್ತ್ ಲೇಟ್ ಆಂಡ್ ದಾದ ಪಂಡ ಇಂಕ್ಲು ಪಿದ್ದಾಡ್ನಾಗನೇ ಲೇಟ್ ಆಂಡ್ ಗೊತ್ತುನದೆ ಪೋಪಿನ ಗಡಿ ಬಿಡಿ ಬಕ್ಕ ಇದಿತ್ಯನ ಮೌಲ್ಯನ ಪುರ ಪಿದ್ದಾಡ್ ಪೋಡು ಬಕ್ಕ ದಾದಾಂಡಲ ಅಂಚಿ ಬಂದು ಲೇಟ್ ಆಪುಂಡು ಮಸ್ತ್ ಒಂಚೂರು ಗಡಿಬಿಡಿ ಆಂಡ್ ಪೂರ ಹೋದಾನ ಏದವನ್ 1 ಗಂಟೆ ಒಂದು ಬರ್ತನದೆ ಇಂಗ್ಲೊಂದು ಫಂಕ್ಷನ್ ಪೋಪಿನ ಟೈಮ್ ಮಾರೆ 1 ಗಂಟೆ ಮಸ್ತ್ ಲೇಟ್ ಆಂಡ್ ಓಂದುಲ್ಲ ಓದು ಅಲ್ಪ ವೀಡಿಯೋ ಕಂಟಿನ್ಯೂ ಮನ್ಪೆ ಒಂಬೇ ಲೇಟ್ ಆತಂಡು ಐಕೆ ತಕ್ಕ ಮೂಲೊಂಜಿ ಟ್ರೈನ್ ಪೋನಂತುಲೆ ಅವಳ ಮೇಲಾನೆ ಪೋಪಿನಿ ಬಂದ್ ಮಂದೇರು ಗೇಟ್ ಬಂದ್ ಮಂತೀನಿ ಏದು ಮಲ್ಲೊಂಡತಿ ಏದು ಸ್ಲೋ ಪೋಪಿಂತು ಎಂಗನ ದಿತ್ಯ ತೊಲೆ ಬಾಯ್ ಆತಿ ಅಲ್ಲ ಪೊಪ್ಪ ಹೇರ್ ಕಟ್ಟೆಲ್ಲ ಬಾಯ್ ಕಟ್ ಬಂದೀನಿ ಐಕೆ ತಗ ಡ್ರೆಸ್ ಎಲ್ಲ ಆನುಲ್ನ ಪತ್ತೊಂದು ಬೈದಿರು ತಿಕ್ಕೆಪ್ಪು ಲೈವ್ ಅಂತ ಮನಸ್ಸು ಫುಡ್ ಫೆಸ್ಟಿವಲ್ ಸರಿ ಮೊಮೋಸ್ ತಿಂತೀನಿ ಇನ್ನೇನು ಅರ್ಧ ಲಾಸ್ ನಂದು ಇನ್ನು ನಾನು Madimalna. Itu Krishna ni nani bidar pa ini. Papa bidar pa ini ke Krishna. Papa yaar views kortana college. Enna iru video maadede views kortana. Ade engana Madimalna. Mole kattu mare engagement. Next da. Vlog mantre ninna barpundava. Hello guys, come on. Subscribe to my channel. Subscribe my channel ge ninna channel undu. Sandhyakas channel. ಅಲ್ಲಿ ಯಾರೇನು ಪತ್ತಲೆ ನೀನು ನನ್ನ ಫೇಸ್ಬುಕ್ ಬರೋದು ಮಾತ ನಮ್ಮ ಊರ ಮೂಲು ನೆರೆದೇರು ನಮ್ಮ ರಾಕಿ ಶೇಖರ್ ದೇವಡಿ ಶೇಖರ್ ದೇವಡಿಗ ಬಾವೇರು ಮೇನ ಗುರ್ತೊಂಡ Hi guys. What's up? Ini pala highlight adu. Ini yang mida baidini. Erna engagement. Ado Megdi Chunkina. Mena Megdina engagement. Megdina mana? Auntie na. Chikamana magalu. Battir maata undu poyaru. Erla. Ismanti rank. So inki ida Vishwanda baide. Ini Madimalna attata. Ijjappa. Adaya. Nanu vettine konju Vishmanti jeru.
ಮದಿಮಲ ಆಯ್ ಮನ್ಪೊಂಜಿ ಎಂಗನ ಮದಿಮಲ್ 2 ವಾರ ಬುಡ್ದು ಮದಿಮೆವೆ ಚುಂಕಿನ ಮೂಲ್ ಬಿದೇರು ಡುಪ್ಪುನು ಮತ್ತೆ ಯಾನು ವೀಡಿಯೋ ಬತ್ತ ಸಾಧಾರಣ ಬಿನ್ನಿರು ಖಾಲಿ ಆಗುತ್ತೆ ಈರೊಂದು ಆಯ್ ಮನ್ಪ್ಲೆ ಮಗಳು ಬರೋಣ ಲಾಗ್ ತೂಪಿನಕಲು ಫ್ಯಾಮಿಲಿ ಬರೋದಾ ಸತ್ಯ ಒಂದು ಕಮೆಂಟ್ ಲುಪ್ಪುಜಿ ಮಾರೆ ಅರೆ ಒಂದು ಕಮೆಂಟ್ ಮಾಡ್ತಾರೆ ಕಲ್ಪಾವ ಮುಲ್ ರಾಕೇಶ್ ಒಳ್ಳೆದು ಎನ್ನ ಫೇವ್ರೇಟ್ ಅನ್ನೆ ಇದು ಅಪೂರ್ವದ ದಿಕ್ಕಿ ಫಂಕ್ಷನ್ ಅವಾಗ ಪೂರ ಸಪೋರ್ಟ್ ಅಲ್ಲಿ ಇದು ಸಂತನ್ನೆ ಇದು ರಮೇಶ್ ಅನ್ನೆ ಇದು ವರ್ಣಮ್ಮಗೆ ಪೂರಂಚ ಲಾಸ್ಟ್ ಪೂರ ಬಿನ್ನಿರ ಖಾಲಿ ಇರ್ಬಿಡ್ಲೆ ಶೋಕು ಬಲೆ ಒಂದು ಸೆಲ್ಫಿ ಹತ್ತು ರವಿಕುಮಾರ್ ಗುಡ್ಬೆ ಒಂದು ದುಬೈದ ಹೆಂಗನ ದುಬೈ ಶೇಕ್ ಮಲ್ಲದಿನಿಕ್ ದಾಯ್ ಮನ್ಪುಲಂಜಿ ಹಾಯ್ ಎವ್ರಿವನ್ ಅಬ್ಬಾ ಲಾಗ್ ಬರ್ತಿ ಬಂದಿದ್ದು ಅಂಚ ನನ್ನ ಮದ್ದಿ ಮೇಡೆ ಹೆಂಗುಲ್ ತಿಕ್ಕುನು ಮಾತಿರ್ಲ ಬಲೆ ಓಪನ್ ಆನ್ ಮನ್ಪುನಗನೆ ಫಸ್ಟ್ ಎಂಕ ತೂಪುನೆ SG ವ್ಲಾಗ್ಸ್ ಟಿವಿ ಹಿಡಿದು వచ్చి ಮೊಬೈಲ್ ತುಲ್ಲೆ ಅವಾಗ ಮಾತ್ರ ಲೈಕ್ ಕಮೆಂಟ್ ಬರ ಮನ್ಪುನು ಗೊತ್ತಾಗದ ಮೊಬೈಲ್ ತುಲ್ಲ ಅವು ನನ್ನ ಹೇಳ್ಬೇಕಂತ ಸಂಜೆ ಈ ಮಿನಿ ಒಂದು ಪಾಡು ಪಾಪ ಏಟ್ ಒಂದು ಶೇರ್ ಮಾಡ್ತೀರಿ ನಾ ವಿಡಿಯೋನ ಮಾತ ವಾಟ್ಸಪ್ ಸ್ಟೋರಿ ಮಾತ ಈ ಉಮಕ್ಕ ಅದೇ ಅದೇ ಸ್ಟೋರಿ ಬರೋದು ಪಾಡುವಾಗ ತೂಪೇನ್ ಫೇಸ್ಬುಕ್ ಪಾಪ ಥ್ಯಾಂಕ್ಸ್ ಅವೇ ಇರಾಗ ಮಸ್ತ್ ಥ್ಯಾಂಕ್ಸ್ ವಿಡಿಯೋ ಪಟ್ಟ ದಿತ್ಯ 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 ಲಕ್ ಜೋಯ್ ಲಕ್ ಯಂಶ್ ಮೂಲ್ದಿಲ್ಲ ಏರ್ನೇರ್ನ ಜೋಕುಲ್ದೆ ತಲ್ಲೆ ಪತ್ತು ಅಲ್ಲ ಜೀಷ್ಣ ಅಂತದ್ದು ಜೀಷ್ಣ ನಂಜುಂತವ್ರಿ ಪಾಪದಿ ಜೀಷ್ಣ ಅಂತ ಜೀಷ್ಣ ಅಮೂಲ್ ಜೀಷ್ಣ ತಿರ್ತುಂಟು ಮೌಲ್ಯ ವರ ಉಂಟು ಹಂಚಿ ಸೈಡ್ ಉಂಟು ರಪ್ಪ ಆಯ್ವಲ್ಲ ಲಿಖಿತೊಲ್ಲೆ ಅಲ್ಲ ಎದುರು ಬಲ್ಲ ಸಚಿತ್ ಎದುರು ಬಲ್ಲ ಉಂಟು ತುಲ ಪತ್ತಡ ಒಂತೆ ಕೈ ಬಚ್ಚಡ್ ಅಲ್ಲೆಲ್ಲ ತಟ್ಟೆ ಗೆಲೆ ಬುಗೆಲ್ ಹಿಡ್ಗುಲ್ಲ ಮೌಲ್ಯ ಓಕೆ ಮೂಲೆಂಕುಲು ಫೋರಮ್ ಮಾಲ್ಗೆ ಬರ್ತೀನಿ ಪಂಡ ಮುಲ್ಪ ಐಸ್ ಕ್ರೀಮ್ ಪರ್ಬ ಪಂದು ಅವೊಂದಿತ್ತು ನಂಚ ಎಂಕ್ಲೆ ಕೈತಲ್ಲ ಇಲ್ಲದ ಅಮ್ಮನಿಲ್ಲ ಕೈತಲ್ಲ ಫೋರಮ್ ಮಾಲ್ ಸೊ ಅಂಚದ ಅಮ್ಮನಿಲ್ಲಾಗ ಬೈದಿನಾಲ್ ಮುಕ್ಕುಲ್ಲ ತಿಕ್ಕುಜೇರಿ ಬಿಟ್ಟಿಯಲ್ಲ ಬಗ ಚುಂಕಿಲ್ಲ ಅಂಚದು ಒಂಜಿ ಪ್ಲ್ಯಾನ್ ಪಾಡ್ದು ಪಿದೆ ಬರ್ತೀನಿ ಸೊ ಮೌಲ್ಯನ್ ಪುರ ಬುಡ್ದು ಬರ್ತೀನಿ ಅಲ್ಲಿ ಬರ್ಪುಜಿ ಬಂಡಲ್ ಅಂಚ ಎಂಗಳು 3 ಜನ ಒಂಜಿ ಫೋರಮ್ ಮಾಲ್ ಒಂಜಿ ತಿರ್ಗದು ಪೋಕ ಬಂದು ಬಗ ಮಕ್ಳಿಗೆ ಒಂದು ಶಾಪಿಂಗ್ ಇತ್ತಂಡು ಬಟ್ ಅಕ್ಲು ಮಂದಿ ಜೇರು ಜಸ್ಟ್ ಒಂಜಿ ಏಪಲ ತಿಕ್ಕುಜೇರತ ಮಕ್ಕಳು 2 ಜನ ಲಪ್ಪಿದೆ ಪುನತ ಬಂದು ಒಂಜಿ ಪ್ಲ್ಯಾನ್ ಪಾಡ್ದು ಇಲ್ಲಾಗ ಪೋದು ಡ್ರೆಸ್ ಪೂರ ಚೇಂಜ್ ಮಂತದ್ದು ಕೂಡ ನೀ ಬಯ್ಯ ಇಂಚ ತಿರ್ಗ್ಯಾರ ಒಂಜಿ ಬರ್ತೀನಿ ಬಲೆ ಬಲೆ ಬನ್ನಿ ಬಲೆ ಬಲೆ ಮಧ್ಯಮಲ್ಲಿ ಬಡ ಹಾಕೊಂಡ್ಗೆ ಮಾರೆ ಅಲ್ಲೊಂದು ನೇಲ್ದು ಇದು ಕೈ ತುಣಿಯರ್ ಹಾಕಿದ್ವಿ ಫೋರಮ್ ಮಾಲಡು ಐಸ್ ಕ್ರೀಮ್ ಪರ್ಬ ನಮ್ಮನೆ ರಶ್ ಪಂಡ ಭಯಂಕರ ರಶ್ ಮಸ್ತ್ ಜನ ತುಳು ಫುಲ್ಲು ಜನ ಜಾತ್ರೆ ಹಲೋ ಸಂಧ್ಯಾ ಕೇಸರ್ ಇದ್ದೋಣ ಕೇಸರ್ ಓಲಾ ಒಂದು ತಿನ್ಕ ಒಂದು ಐಸ್ ಕ್ರೀಮ್ ತಗೊಂಡ ಒಂದು ಕೇಸರ್ ಮಿಕೋ ಸೇಮ್ ಕೇಸರ್ ಐಸ್ ಕ್ರೀಮ್ ಪರ್ಬಾಗ ಬರ್ತದ್ದು ಕುಲ್ಪಿ ತಿನ್ನೊಂದು ವೆರೈಟಿ ಐಸ್ ಕ್ರೀಮ್ ಉಂಟು ಬೈತರು ಕುಲ್ಪಿ ತಿನ್ನೊಂದು ಬೇರೆ ಐಸ್ ಕ್ರೀಮ್ ತಿನ್ಕಾವ
ಗೈಟ್ಲ ಒಂದು ಆಸೆ ಅಲ್ಲ ಟೇಸ್ಟ್ ಎಂತುಂಡು ಮದಿಮಲ್ನ ಲೆಕ್ಕ ಫುಲ್ ಟ್ರೀಟ್ ಕಾಸು ಕೊಡ್ರಲ್ಲ ಬಿಡೊಂದು ಇಜ್ಜಲ್ ಪೂರ ಅಲ್ಲನೆ ಮಾರೆ ಮೋಲ್ದು ಲಗ್ ನೆಕ್ಸ್ಟ್ ರೆಡಿ ಅಲ್ಲ ಅವ ದಿನೇರು ಫುಲ್ ಪಾರ್ಟಿ ಪಿಜ್ಜಾ ಪಾರ್ಟಿ ಆಂಡ ಚಿಕನ್ ಅದು ವೆಜ್ ಯಾನ್ ವೆಜ್ ಅದು ಮೊಕ್ಕಲ ವೆಜ್ ತೊಂದು ಮಾರೆ ಯಾನ್ ವೆಜ್ ಪ್ಯೂರ್ ವೆಜ್ ನಲ್ಪತ್ತೇನು ಮರಿನ ಪೂಜೆ ನಂಜ ಆಂಡ ನಮ್ಮ ಮದಿಮಲ್ಲ ಪಾಪ ವೆಜ್ ಮಾರೆ ಎಲ್ಲ ಸಂತೆ ಬಿಟಿಯನ ಫೇವ್ರೇಟ್ ಅದ ಪಿಜ್ಜಾ ತಿಂತಿನ ನೆನಪುಂಡ ಪಿಜ್ಜಾ ಆಫ್ಟರ್ ಲಾಂಗ್ ಟೈಮ್ ಒಟ್ಟಿಗೆ ತಿನ್ಪುನ ತಿನ್ನೊಂದು ಉಪ್ಪು ಎಲ್ಲ ತಿನ್ನೊಂದು ಉಪ್ಪು ಅದು ಒಟ್ಟಿಗೆ ಸಂಜೆ ಅದೇ ಹುಡುಗಿ ತಿನ್ ಬ್ಯಾಟಿಂಗ್ ಸ್ಟಾರ್ಟ್ ಮಾಡಿ ಇಡೋಣ ಶೋಕಾದನ ಉಪ್ಪ ನಿಲ್ಲಡ ಫೈನಲ್ ಪಿಜ್ಜಾ ಬರಾದು ನಮ್ಮ ಮೂಲು ಫೋರಮ್ ಪಿಜ್ಜಾ ಮಾಲ್ದ ಗ್ರೌಂಡ್ ಫ್ಲೋರ್ ಒಂದುಂಡದು ಐಸ್ ಕ್ರೀಮ್ ಎಂಚಿನ ನ್ಯಾಚುರಲ್ ಐಸ್ ಕ್ರೀಮ್ ಎಂಚಿನ ಐಸ್ ಕ್ರೀಮ್ ಆ್ಯಂಡ್ ಮೋರ್ ಬೊಂಡ ಐಸ್ ಕ್ರೀಮ್ ಮುಲ್ಪ ತಿಂದದು ನನ್ನ ಜಾಗೆ ಖಾಲಿ ಅಂತ ಫುಲ್ಲ ಉಂಟು ಓಕೆ ಫೋರಮ್ ಮಾಲ್ ಪೂರ ಪೋದು ತಿರ್ಗದು ಪೂರ ಬತ್ತ ಐಸ್ ಕ್ರೀಮ್ ಪರ್ಬಾಗ ಪೋದು ಐಸ್ ಕ್ರೀಮ್ ತಿನ್ನೋಡು ಅಂದಿನಿಂದ ಅದಂಡಲ್ಲ ವೆರೈಟಿ ಇದಲ್ಲ ಸ್ಪೆಷಲ್ ಐಸ್ ಕ್ರೀಮ್ ಉಪ್ಪುಣ ಬಂದು ಬಟ್ ಅಲ್ಪ ಕಾರ್ದಿಯರ ಪೂಜ ಆತ್ ರಶಿ ಸೊ ದೊತ್ತೊಂದಿಜ ಎಂಕುಲ್ ಬಕ ಇಂಚಿ ಸೈಡ್ ಕುಲ್ಫಿ ತಿಂದ ಬಕ ಪಿದೆ ಹಿಡ್ದು ಬನ್ನಾಗ ಒಂಜಿ ಐಸ್ ಕ್ರೀಮ್ 3 ಜನ ಶೇರ್ ಮಂತೀನಿ ಅಂಚ ದಾಲ ಸ್ಪೆಷಲ್ ಐಸ್ ಕ್ರೀಮ್ ತಿಕ್ಕುಂಡ ಬಂದು ಪೋಯ್ನಿ ಬಟ್ ಅಲ್ಪ ರಶ್ ತುನ ಬೊರ್ಚಂದಾಂಡ್ ಓಕೆ ಇತ್ತು ಎಂಕುಲ್ ಪಿರ ಬತ್ತ ಒಂದು ಇಂಕನ ವಿಣ್ಣು ಬಕ ಪೆಟ್ಟಿ ಇರುತ್ತೆ ಮೊಯ್ನಕನ ಇಲ್ಲ ಮಾಮನ ಇಲ್ಲ ಸೊ ನೆತ್ತ ಬರಿಟೆ ಎಂಕನ ಇಲ್ಲ ಅಮ್ಮನಿಲ್ಲ ಅವ್ಲು ಏರ್ಲಿಜ್ಜರು ಅಮ್ಮ ಮಾಲೆ ಪಾಡ್ದಿರು ಅಂಚದು ಅಮ್ಮನ ಫ್ರೆಂಡ್ನೆಲ್ಲಡೆ ಯಾರೊಪ್ಪುನು ಸೊ ನನ್ನ ಬುಧವಾರ ಪಿದಾಡುನು ಮಲೆಕ್ ಅಂಚ ನನ್ನ ಪಿದಾಡುನು ಮುಲ್ಪ ಪೂರ ಉಲ್ಲೇರು ಬಿನ್ನೇರು ಪೂರ ಬಿನ್ನೇರು ಪಂಡ ಜೋಕುಲು ಮಾತ ಉಲ್ಲೇರು ಅಂಚ ಒಂತೆ ಟೈಮ್ ಪಾಸ್ ಆಂಡೆ ಎಡ್ಡೆ ಕುಲ್ದು ಅಂತೆ ಪಾತಿರ್ದು ನನ್ನ ಪಿದಾಡುನು ಓಕೆ ಪಿರ ರಿಟರ್ನ್ ಇಲ್ಲಾಗ ಪೋಂದು ಪುನಃ ಸಾದಿಡೆ ಒಂಜಿ ಐಸ್ ಕ್ರೀಮ್ ಪಾರ್ಲರ್ಗೆ ಬರ್ತೀನಿ ಅಪ್ಸರ್ ಐಸ್ ಕ್ರೀಮ್ ಪಂದು ಈ ಮೌಲ್ಯ ನಿಕುಲು ತಿಂದು ಬತ್ತಾರೆ ಐಸ್ ಕ್ರೀಮ್ ಎಂಕಿಜ್ಜತೆ ಕೊರ್ಲೆ ಬಂದಿತ್ತಲ್ಲ ಅಂಚ ಅದು ಕದ್ರಿ ಮಲ್ಲಿಕಟ್ಟೆ ಪೋಪಿನ ರೋಡ್ ಉಂಡತೆ ಅಲ್ಪನೆ ಅಪ್ಸರ್ ಐಸ್ ಕ್ರೀಮ್ ಪಂದು ಗೊತ್ತುಪ್ಪು ಮಾತ್ರ ಲೆಚ್ಚಲ್ಲಿಗೆ ಸೊ ಮಸ್ತ್ ಎಡ್ಡೆ ಪುಂಡು ಐಸ್ ಕ್ರೀಮ್ಲ ಸೆಕೆಂಡ್ ಟೈಮ್ ಮೂಲು ಸೊ ಮೂಲು ಮೊಲೆಗೊಂಜಿ ತಿನ್ನಿಯಾರೆಲ್ಲ ಬಕೊಂಜಿ ಪಾರ್ಸೆಲ್ಲ ಪತ್ತೊಂದು ಪೋಯರೆತ್ತೆ ಎಂಕ್ಲುಡೆ ಬತ್ತ ಸುಮಾರು ಫ್ಲೇವರ್ ಉಂಟು ಅಪ್ಸರ್ ಐಸ್ ಕ್ರೀಮ್ ಜೊಪ್ಪಾವ ಮೂಲಿ ಓಕೆ ಫೈನಲಿ ಒಂಜಿ ಪಾರ್ಸೆಲ್ ಇಲ್ಲಾಗ ಬಕ್ಕ ಮೌಲ್ಯ ತಿನ್ನೋದು ಬ್ರೌನಿ ಬ್ಲಾಸ್ಟ್ಗೆ ಅಂಚ ನನ್ನ ಪೋಪಿನಿ ಸೊ ಇನಿ ಸಂಡೇ ಫುಲ್ ಡೇ ಬ್ಯುಸಿ ಸೂಪರ್ ಎಂಜಾಯ್ ಆ್ಯಂಡ್ ಖುಷಿ ಆ್ಯಂಡ್ ನಾನು ಇಲ್ಲಾಗ ಪೋಪಿನಿ ಹೋದು ಚೊಪ್ಪುನಿ ಇಡಗ ಇನ್ನಿತ ವ್ಲಾಗ್ ವಿಡಿಯೋ ಎಂಡ್ ಬಂತಂದಿಲ್ಲೇ ಬಾಯ್ ಬಾಯ್ ಅದೇ ಬಾಯ್ ಮನ್ಪುಲಂಜಿ ಬಾಯ್ ಬಾಯ್ ಬಾಯ್